ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಯಾನ ಮಂಗಳೂರು ಉಡುಪಿದ ಸ್ಪೆಷಲ್ ಮೆತ್ತದ ಗಂಜಿ ಮಲ್ಪುನಿಂಚೋಜ ಅಂದ್ರಲೆ ಮೆತ್ತದ ಗಂಜಿ ಮಲ್ಪರೆಗ್ ಯಾನು ಮೂಜಿ ಮಲ್ಲ ಚಮಚ ಮೆತ್ತೆನ ನೀರಿಡ್ ದೆಕ್ಕದ್ ಒಂಜಿ ಕರಕ್ 4 ಲೋಟೆ ನೀರ್ ಪಾರ್ದ್ ದೆಗದಿನ ಮೆತ್ತೆನ ಐಕ್ ಪಾರ್ದ್ ರಾತ್ರಿ ಇಡಿ ಪಂಡ ಎಡಮ ಗಂಟೆ ಪೊರ್ತು ನನಿಯರೆದೀತ ಎಡಮಂಟಾಯ್ ಬೊಕ್ಕ ಮೆತ್ತೆನು ದನೆದೀತಿನ ನೀರು ದೊಟ್ಟುಗು ಕೂಡ 4 ಲೋಟೆ ನೀರು ಪಾರ್ದ್ ಬೆಚ್ಚಾರದೀತ ಬೊಕ್ಕ 1.5 ಲೋಟೆ ದೋಸೆ ದರಿನ ನೀರಿಡ್ ದೆಕ್ಕದ್ ಮೆತ್ತದ ಕರಕ್ಕೆ ಪಾರ್ದ ಉನ್ನನ ಬೇಯಡು ಒಂದು ಬೇಯಿನ ಮೊಟ್ಟ ನಮ್ಮ ತಾರಾಯದ ಪೇರನ್ ರೆಡಿ ಮಲ್ತೊನ್ಗ ಐಕ್ಯಾನ್ ಒಂಜಿ ಪಿರದಿನ ತಾರಾಯಿನ ಮಿಕ್ಸಿಗೆ ಪಾರ್ದು 1/2 ಲೋಟೆ ನೀರ್ ಪಾರ್ದು ಕಡೆಯದು ಅರ್ತದ ಪೂಂಟಿದ ದಪ್ಪ ಪೇರನ ದೆದ್ದೀತೆ ನನ್ನ ಪೂಂಟಿದ್ ದೈದಿನಂಚಿನ ತಾರಾಯದ ಕೂರುಗು ಕುಡೊಂಚು ನೀರ್ ಪಾರ್ದು ಕಡೆಯದು ತೆಳು ಪೇರನ್ಲ ಬೇತೆನೆ ದೆದ್ದೀತ ಬೇರೆ ರೀತಿನ ಅರಿಬೊಕ ಮೆತ್ತೆನ ಅದಗದಗ ಮಿಕ್ಸ್ ಮಲ್ತೊಂದು ಉಪ್ಪೊಡು ನಮ್ಮ ಅರಿಯತ್ತೆ ಬೇಯ್ದಿನ ನಾನು ಒಂದೇಕ ನಮ್ಮ ದೈದಿನ ಅಂಚಿನ ದಪ್ಪ ಪೇರಿನ ಪಾಡ್ದು ಮಿಕ್ಸ್ ಮಲ್ತದ ಒಂಜಿ 1/4 kg ಬೆಲ್ಲ ಪಾಡ್ದು 1 ಕಿಂಜ ಚಮಚ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ದೆ ಬೆಲ್ಲ ಬೊಕ್ಕ ಉಪ್ಪುನು ಬೋಡಿತ್ತಿನ ಟೇಸ್ಟ್ ದ ಮಿತ್ತೆ ಅಡ್ಜಸ್ಟ್ ಮಲ್ತೊನೊಲಿ ಮೆತ್ತದ ಗಂಜಿ ಬಿನಿ ದಪ್ಪಾತನಂದ ಆದಾಗ ನಮ್ಮ ದೈದಿನಂಚಿನ ತೆಳು ಪೇರನ್ ಪಾಡ್ದು ದಪ್ಪನ ಅಡ್ಜಸ್ಟ್ ಮಲ್ತೊನ್ಲೆ ಯಾನೊಂದೆ ಕೊಂಜಿ 1/4 ಲೋಟದಾತ ತೆಳು ಪೇರನ್ ಪಾಡ್ದೆ ಒಂದು ನಾನು ಒಂಜಿ ಕೊದಿ ಬನ್ನ ಮೊಟ್ಟ ಒಂದೇನ ದೀಕ್ಕ ಮೆತ್ತೆ ಎತ್ತೆ ಕೊದಿದು ಮೆತ್ತದ ಗಂಜಿ ಚಪ್ಪಾಯ ಲೆಕ್ಕ ದಪ್ಪ ಪೋಪುಂಡು ಒಂದೇನು ತಿನ್ನಾಗ ಮೆತ್ತದ ಒಂಜಿ ಚಮಚ ನೆಯ್ಯಿ ಪಾಡ್ದು ತಿನ್ನ ರುಚಿ ನನ್ನ ಶೋಕ ಹಾಪುಂಡು ರುಚಿಯಾದ ಉಪ್ಪು ನನ್ನ ಮೆತ್ತದ ಗಂಜಿ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ದನ್ನಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.